ಇನಿ ನಿಕಲ್ನ ಭಾನುಮತಿ ಶೆಟ್ಟಿ ಜರ್ಮನಿಡ್ದು ತುಳುನಾಡ್ದ ಬೂತಾಯಿ ಪತ್ತೊಂದು ಬೈದಲು. ಅವೇ ಇನಿ ತುಳುನಾಡ್ದ ಬೂತಾಯಿ ಪನ್ನೆಪ್ಕರಿ ಮಲ್ತು ತೋಜಾಗ ಪಂಡದ್ದು ತೂಲೆ. ಬಾರಿ ಶೋಕು ಆಪುಂಡು, ಬೇಗ ಬೇಗ ಆಪುಂಡು. ಏಪದ ಲೆಕ್ಕನೆ ಯಾನಿ ಏಪಲ ನಿಕಲೆಗ್ ಬೇಗ ಬೇಗ ಮಲ್ಪುನ ಅಟಿಲ್ ತೋಜಾವನು. ಇಕುಲು ಎನ್ನ ಅಟಿಲ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಬೊಕ ಕಮೆಂಟ್ ಪಾಡ್ಲೆ, ಬೊಕ್ಕ ತೂಲೆ ಇತ್ತೆ ನಮ್ಮ ಬೂತಾಯಿ ಪನ್ನೆಪ್ಕರಿ ಎಂಚ ಮಲ್ಪುನು ಪಂದ್. ಓ ಯಾನ್ ಮರಣಿ ಬೂತಾಯಿ ಪತ್ತೊಂಬೈದಿನೇನು ಒಂದು ಐಕೊಂತೆ ಮುಂಚಿ ಪಾಡ್ದು, ಚೂರು ಉಪ್ಪು ಪಾಡ್ದು, ಸ ಮಂಜೊಲು ಪಾಡ್ದು ಮುರೆತ್ತೀತೆ ಪಂಡ ಇಜಿಡ ಹಾಳಾಪುಣತ್ತ ಐಕ್. ಇನಿ ಯಾನ್ ಮಲ್ಪುವೆ ಬೂತಾಯಿದ ಪನ್ನೆಪ್ಕರಿ ಮಲ್ಪುವೆ. ಪಂಡ ಎನ್ನ ಕಂಡನೆನ ಊರ್ದ, ನಮ್ಮ ಊರುಡು ಪುಳಿ ಮುಂಚಿ ಪನ್ಪೇರು, ಅಂಡ ಪುಳಿ ಮುಂಚಿ ಒಂಚೂರು ಬೇತೆ ಥರ ಮಲ್ಪೇರು. ಪನ್ನೆಪ್ಕರಿ ಪಂಡ ಮೊಕುಲು ಕೊಂಕಣೆರ್ ಮಲ್ಪೇರು ಪನ್ನೆಪ್ಕರಿ, ಬೊಕ್ಕ ಕುಂದಾಪುರದಂಚಿದಕುಲು ಮಲ್ಪೇರು. ಯಾನ್ ಎನ್ನೆ ಇನಿ ಬೂತಾಯಿದ ಪನ್ನೆಪ್ಕರಿ ಮಲ್ಪುಗ ಪಂದ್ ತೂಲೆ ಎಂಚ ಆಪುಂಡು ಪಂಡ ಬೇಗ ಬೇಗ ಆಪಿನ ಲೆಕ್ಕ ಮಲ್ಪುನಿ ಯಾನ್ ಏಪಲ. ಬೂತಾಯಿ ಉಂದು ಯಾನ್ ಮಲ್ಲಗೆ ತೊಂದೆ ತೂಲೆ ಉಂದು ಬೂತಾಯಿ ಬಾಯ್ಡ್ ನೀರು ಬರ್ಪುಂಡು ಆತುಜಿ ಅಂಡಲ ಅವೇ ತೋರೆ. ಉಂದೆಕ್ ಯಾನಿತ್ತೆ ಉಂದು ತುಲ ಉಂದು ಎಣ್ಣೆ, ಉಂದು ಊರ್ದ ಎಣ್ಣೆ, ಉಂದು ಊರ್ದ ಯಾನ್ ಇನಿ ಇನಿ ಊರ್ದ ಎಣ್ಣೆನೆ ಮಲ್ಪುನ ಪಂಡ ಉಂದು ತುಲೆ ಉಂದು ಫ್ರೀಸ್ ಆತುಂಡು. ಹಾಂ, ಅವೇನು ಯಾನ್ ಬೆಚ್ಚ ನೀರು ಮೈತದ್ದು ಒಂಚೂರು ಉಂದು ಮಲ್ತೀನಿ, ಡೀಪ್ ಫ್ರೀಸ್ ಮಲ್ತೀನಿ. ಅವೇ ಐಟ್ ಎಣ್ಣೆ ಒಂದು ನಮ್ಮ ತಾರಾಯದ ಎಣ್ಣೆ, ಊರಿದ ಎಣ್ಣೆ ಅವೇ. ಲೈಕ್ ಐಕ್ ಒಂಜಿ ಒಂಜಿ ರಡ್ಡ್ ಮೂಜಿ ನಾಲ್ ಮಲ್ಲ ಚಮಚಡ್ ಎಣ್ಣೆ ಪಾಡುವೆ, ತಾರಾಯದ ಎಣ್ಣೆ. ಬೊಕ್ಕ ಅವೇನು ಬೆಚ್ಚ ಮಲ್ಪುವೆ ಯಾನ್. ಬೊಕ್ಕ ಒಂದು ಎಲ್ಯ ಸಣ್ಣ ಕೊಚ್ಚಿದಿನ ನೀರುಳ್ಳಿ ಉಂಡು, ಸಣ್ಣ ಕೊಚ್ಚಿದಿನ ಎಲ್ಯ ತುಲೆ ಒಂದು ಸಣ್ಣ ಕೊಚ್ಚಿದಿನ ಅವು ಇತ್ತೆ ಬೆಚ್ಚಾಯಿನ ಕೂಡಲೇ ಯಾನ್ ನೀರುಳ್ಳಿ ಪಾಡುವೆ. ಅವೇನು ಕೆಂಪು ಬಣ್ಣ ಬನ್ನಟ್ಟ ಅವೇನು ಒಂದು ಕೈಪೊಡು ನೆಸಲೆ ನೆಸಲೆ ಅಂದ್. ಬೊಕ್ಕ ಐಕ್ ಬೋಡು ಪುಳಿ, ಯಾನ್ ಒಂಜಿ ಈತ್ ಮಲ್ಲ ಪುಳಿದೆ ತೊಂದೆ ಅವೇನಿತ್ತೆ ಐತ ನೀರು ಮಲ್ದೆ ಪಂಡ ಬೊಕ್ಕ ನೀರು ಪಾಡೋಡು. ಬೊಕ್ಕ ಯಾನ್ ಒಂದೆತ್ತ ಮೀನ್ದ ಮಸಾಲೆಗೆ ತೊಂದೆ, ಮೀನ್ದ ಮಸಾಲೆ ನಿಕಲೆಗ್ ಬೇತೆ ಕಡೆಟ್ಲ ತಿಕ್ಕೊಂಡು. ಯಾನ್ ಆ ಬೂತಾಯಿಗೆ ಯಾನ್ ಖಾಲಿ ಮುಂಚಿದ ಪೊಡಿ ಪಾಡ್ತೀನಿ, ಐಕ್ ಉಂದೆನ್ ಪಾಡ್ತಿಜ್ಜಿ. ಉಂದು ಪಂಡ ಮುಲ್ಪ ಪೂರ ಫಿಶ್ ಮಸಾಲ ಪಂದ್ ತಿಕ್ಕೊಂಡು ಬೇತೆ ಕಡೆ ಇಟ್ಲ ತಿಕ್ಕೊಂಡು ಊರು ಪರ ಊರು ಪನ್ಪುನಿ ಯಾನ್ ಪರ ಊರುದಾಕಲೆಗ್ ಫಿಶ್ ಮಸಾಲ ತಿಕ್ಕೊಂಡು ಯಾನ್ ಉಂದು ಪೂರ ಊರುದ್ದು ಕನ್ಪಿನಿ ಅಂಚದ್ ಊರುದ ಉಂದು. ಬೊಕ್ಕ ಒಂಚು ಒಂಜಿ ಅರ್ಧ ಚಮಚ ಮಂಜೊಲ್ಗೆ ತೊಂದೆ ಪಂಡ ಐಕ್ಲ ಯಾನ್ ಮಂಜೊಲು ಪಾಡ್ದೆ ಆ ಬೂತಾಯಿಗ್ ಕೋಡೆ ಪಂಡ ಮಂಜೊಲು ಪಾಡೋಡೆ ಪಲ ಇಜಿಡ ಅವು ಒಂದು ಹಾಳ ಬೇಗ ಹಾಳಾಪುಂಡು. ಆಂಡ ಫ್ರಿಜ್ ದೀತೆ ಯಾನ್ ಅವೇ ತೂಲೆ ಉಂದು ಈತ್ ಬೋಡು. ಬೊಕ್ಕ ಒಗ್ಗರಣೆಗ್ ಒಂದು ಬೆಳ್ಳುಳ್ಳಿ ಯಾನ್ ಗುದ್ದು ದೀತೆ. ಬೊಕ್ಕ ಒಂದು ಪ್ರಾಯ್ ಬೊಕ್ಕ ಅಂದ್ ಯಾನ್ ಪಾಡ್ವೆತ್ತೆ ಒಂದು ಬೆಚ್ಚ ಅಂದ್ ಒಂದು ಒಗ್ಗರಣೆಗೆ ಅವು ಎಣ್ಣೆಡ್ ಬುಡೋಡು. ಬೊಕ್ಕ ಯಾನ್ ತೊಯ್ಕಲ್ ತೋಜ ಪಾಯಪುರೆ ಎಂಚ ಮಲ್ಪುನು ಪಂದ್ ಅಂದ್. ಇತ್ತೆ ಉಂದೇನು ನೀರುಳ್ಳಿ ಉಂಡೆತ ಪೊರ್ಲುಡು ನಮ್ಮ ನೆಸಲೆ ಮಲ್ಪುಗ, ನೀರುಳ್ಳಿದ ನೆಸಲೆ ಪಂಡ ಕೈಪುನು, ನೀರುಳ್ಳಿ ಎಣ್ಣೆಡ್ ಕೈಪುನು. ಅವು ಒಂಜಿ ಕೆಂಪು ಬಣ್ಣ ಹಾಕಿ ಬರೋಡು ಪಂಡ ಎಂಚಿನ ಬಂಗಾರ ಕೆಂಪು ಬಂಗಾರ ಕೆಂಪು ಅಂಚ ಅಂಚ ಬರೋಡು. ಒಂದು ಒಲ್ತ ಡಬ್ಬೆ pure coconut oil, ಕೊಬ್ಬರಿ ಎಣ್ಣೆ, ಇಬ್ಬನಿಯಷ್ಟು ಪರಿಶುದ್ಧ ಅಲ್ಪದ ಒಂದು ಒಂದು ಕಿನ್ನಿಗಳಿದ, ಒಂದು ಕಿನ್ನಿಗಳಿದ ನಮ್ಮ ಊರುದ ಕಿನ್ನಿಗಳಿದ ಎಂಕುಲೇಪಲ ಒಂದು ತಾರೈ ಉಂಡೆತ ಅವೇನು ಅಡೆಗು ಕೊರ್ಪುನಿ ನಮ್ಮ ತಾರೈ. ಆಯ್ತಾ ಎಣ್ಣೆ ಒಂದು ಅಂಚ ಅಂಚ ಬೊಕಾಕುಲು ಸೀಲ್ ಪಾಡ್ದು ಒಂದು ಕೊರ್ಪೇರು ಏರ್ ಮಲ್ತಿನಿ ಪಂದಾವಡತ ಅಂಚ ಶುದ್ಧವಾದ ಕೊಬ್ಬರಿ ಶುದ್ಧ ಕೊಬ್ಬರಿ ಎಣ್ಣೆ ಪಂಡ ಶುದ್ಧ ತಾರಾಯ್ದ ಎಣ್ಣೆ ಒಂದಿತ್ತೆ ನಮ್ಮ ಅಲ್ಪ ಪಣ್ಣೆಪ್ ಕರಿ ಪನ್ಪೇರು ಪುಳಿ ಮುಂಚಿಗೆ ಅಂತ ಬೇತೆ ನಮ್ಮನೆ ಮಲ್ಪುನು ಐಕ್ ಪುಳಿ ಮುಂಚಿಗೆ ನಿಕುಲು ಒಂದು ಶುಂಠಿ ಒಂದು ಕಾಯಿ ಮುಂಚಿ ಪೂರ ಪಾಡೋಲಿ ಐಕ್ ಒಂದೇಕ್ ಪುಳಿ ಮುಂಚಿಗೆ ಒಂದೇಕ್ ಯಾನು ಕಾಯಿ ಮುಂಚಿ ಶುಂಠಿ ದಾಲ ಪಾಡೊಜ್ಜಿ ಒಂಜಿ ಚೂರು ಕೊಡ್ತುಂಡ ಹಿಂಗೆ ಪಾಡುವೆ ಬೊಕ್ಕ ಒಂದು ಒಂಚೂರು ವಾಯಿಗೆಡ್ಡೆ ಆತ ಹಿಂಗೆ ಅಂಚ ತೂಕ ಯಾನು ಮರಣಿ ಮೀನು ಕಂದತೆ ಐಟ್ ರಡ್ಡ್ ಬಂಗುಡೆ ಇತ್ತುಂಡು ಅವೇನು ಒಂಜೊಂಜಿ ಬಂಗುಡೆ ಬೇತೆ ಬೇತೆ ಮಲ್ತದ್ದು ಮಸಾಲೆ ಪೂರ ಪಾಡ್ದು ಅವೇನು ಬೊಕ್ಕ ನಾವು ಬೋಡನಗ ದೆತ್ತದು ಕೈಪರೆ ಹಾಕೊಂಡು ಅಂಚ ಮಲ್ತದ್ದು ಫ್ರೀಸರ್ ದೀತೆ ಬೊಕ್ಕ ಅಡೆ ಮೀನ್ಲ ಕಲ್ಲೂರುಡ ಮಲ್ತೆ ಯಾನು ಪಂಡ ನಮ್ಮ ಅವೇನು ತುದೆ ಮೀನು ಇಂಚ ಮಲ್ಪುಣತ ಅಂಚ ಬೊಕ್ಕ ಇಂಚಿನ ಒಂದು ಎಲ್ಲಿಯ ಬೂತಾಯಿ ಅವೇನ್ಲ ಮಸಾಲೆ ಪಾಡ್ದು ಒಂದಿಟ್ಟು ಫ್ರೀಸರ್ ದೀತೆ ಬೋಡನಗ ಮಲ್ಪೊಲಿ ಬೊಕ್ಕ ಮರುವಾಯಿ ಕೋಡೆ ಮಲ್ತೆ ಯಾನು ನಿಕಲೆಗ್ ಅವೇನು ಪಾಡುವೆ ಇನಿ ಬಯ್ಯಾಗ ಪಾಡುವೆ ಯಾನು ಒಂದು ನಿಕುಲು ಎಲ್ಲ ತುಪ್ಪರದ ತೋಜೋಡು ಅಂದು ಒಂದು ಮಲ್ತದ್ದು ದೀಪ ಯಾನು ಎಂಚಿನಲ್ಲ ನಮ್ಮ ಹಾಳು ಮಲ್ಪರೆ ಬರಲಿ ಯಾನು ಕೋಡೆ ಪೂರ ಮೀನ್ಲ ಮೀನು ಅವು ಪೂರ ಮಲ್ದೆ ಯಾನೇ ಮಲ್ತೀನಿ ಒಂದು ಸಕ್ಕರೆ ಬಯ್ಯಾಗನ ಸಾಕಂಡು ಆಯ್ಕೆ ಬೂತಾಯಿ ಇನಿ ಮಲ್ಪುಗಪ್ಪ ಅಂದು ಏತೀನಿ ಕೋಡೆ ಯಾನು ಎನ್ನ ವೀಡಿಯೋ ಎನ್ನ ಫ್ರೆ ಎನ್ನ ಒತ್ತಿ ಪಂಡ ಫ್ರೆಂಡ್ ಉಲ್ಲೋಲು ಪಂಡ ದುಂಬುಡು ದುಂಚಿ ಒಟ್ಟಿಗೆ ಬೈ ಪಂಡ ಬೈದಿನ ಅದಾಗ ದುಂಚಿ ಒಟ್ಟಿಗೆ ಅಂಚ ಆಲ್ ಆಲ್ಪ ಯಾನ್ ಪಂಡೆ ಇಂಚ ಇಂಚ ಪಂದು ಆ ಪಂಡೋಲು ಎಂಕ್ ಕಡಪುಡ್ಲ ಯಾನ್ ತೂಪೆ ಪಂದು ಅಕುಲು ತೂಯೇರು ಅಕುಲು ಟೆಲಿವಿಷನ್ ಪಾಡ್ದು ತೂಯೇರಿಗೆ ಓ ಭಾರಿ ಖುಷಿ ಅಂಡ್ ತೂದು ಅಕಲಿಗೆ ಭಾಷೆ ಬರ್ಪುಜತ್ತ ತುಳು ಅಕುಲು ಪನ್ಪುನಿ ಹೇಮಾ ಮಾಲಿನಿ ಬಾತೇರ್ನ ಲೆಕ್ಕ ಅವನು ಅಂದು ಹೇಮಾ ಮಾಲಿನಿ ಅವು ನಮ್ಮ ಊರು ಅಂಚಿದಕುಲತ್ತ ಅಂಚ ನಮ್ಮ ಆ್ಯಕ್ಸೆಂಟ್ ಎಂಚಿನ ಪಾತೆರಡು ಒಂಚೂರು ಅವು ಆಲು ತಮಿಳ್ದಾಲು ಯಾನು ತುಳುತಾಲು ಅಂಚ ಅವೇ ಖುಷಿ ಅಣ್ಣ ಇಂಕ ಹೇಮಾ ಮಾಲಿನ ಅಟ್ಲೀಸ್ಟ್ ಸ್ವರ ಅಂಡ ಉಂಡು ಅಂದು ಆಲು ಡ್ರೀಮ್ ಗರ್ಲ್ ಅತ್ತ ಪೊರ್ಲುದಾತು. ಸೊ ಇತ್ತೆ ಒಂದು ನೀರುಳ್ಳಿ ಕಾಯಿಂಡು ಯಾವ ಹೆಚ್ಚ ಕಂಟವನ್ನು ಬುಡ್ಚವೇನು ಯಾನಿತ್ತೆ ಒಂದು ಪೂರ ಎಂಚಿನತ್ತೆ ಮೀನುದ ಮಸಾಲ ಮೀನುದ ಪುಡಿ ಪಂಡ ಐಟ್ ಪೂರ ಬೆಳ್ಳುಳ್ಳಿ ಒಂದು ಪೂರ ಉಂಡು ಐಟ್ಲ ಆತ ಕೊತ್ತಂಬರಿ ಜೀರಿಗೆ ಮೆಂತೆ ಅಂಡ ಎಂಕುಲು ಮೀನಿಗೆ ಒಂದು ಓಮ ಪಾಡುವ ಅಂಚಿದಕುಲು ಪಾಡು ಜೀರು ತುಲೈತೆ ಒಂದೇ ನಾನು ಪೂರ ಪಾಡುವೆ ಕರ್ಟೊಂಟ ದುಂಬು ಒಂದು ಗಂಟೆ ಹೊಟ್ಟಿನಿ. ಸೊ ಪಾಡ್ಗ ಇತ್ತೆ ಐಕ್ ಅಲ್ಪ ನೆಂಚಿದೀನಿ ಒಂಚೂರು ಕರೆಂಟುನ್ ಬೊಡ್ಚಿ ಪಂದು ಎಂತುಲು ಒಂದು ಪುಳಿತ ಒಂಚೂರು ಬೆಚ್ಚ. ಸೊ ಕೈತೆ ಇದಕ್ಕೆ ಪುಳಿ ಅಂತ ಹೆಚ್ಚ ಬೋಡು ಲಾಯ್ಕ್ ಹಾಕೊಂಡು ಚೂರು ಚೂರು ನೀರು ಪುಳಿತ ತೂಕ ಬೊಕ್ಕ ಹೆಚ್ಚಾಪುಂಡು. ಯಾನಿನಿ ಬಿಸತಿ ಬಿಸಲೆಡ್ ಮಲ್ತಿಜ್ಜಿ ಈ ಕಲೆಗೆ ಹೊರ ತೋಜಾದತ ಒಂದೆರಡು ಮಲ್ಪುಗ ತುಕ್ಕ ಪಂದು ಎಂಚಾಪುಂಡು. ಉಂದಕ್ಕೆ ಉಪ್ಪುಲ ಪಾಡ್ದೈತೆ ಯಾನ್ ಪಂಡ ಐಟ್ಲ ಒಂಚೂರು ಉಪ್ಪು ಉಂಡು ಅಂಚದು ನಿಕಲಡೆ ಇತ್ತಂಡ ಅಲ್ಪ ಒಂದು ಟೊಮ್ಯಾಟೊದ ಪೇಸ್ಟ್ ಉಂಡತ ಟೊಮ್ಯಾಟೊದ ಪೇಸ್ಟ್ ತಿಕ್ಕೊಂಡು ಇಂಚ ಮಲ್ದಿನದ ಒಪ್ಪುಂಡು ಅವುಲ ಒಂಚೂರು ಪಾಡೊಲಿ ಪಂಡ ಐತ ಬಣ್ಣ ಉಂಡತ ಭಾರಿ ಲಾಯ್ಕ್ ಆಪುಂಡು ಯಾನ್ ಪಾಡ್ ತೋಜಾವಡ ನಿಕ್ಲೆಗ್ ಒಂಚೂರು ತುಪ್ಪ ಎನ್ನಡ ಉಂಡಪಂದು ಒಂದು ಟೊಮ್ಯಾಟೊದ ಪೇಸ್ಟ್ ಇನ್ನು ಅರ್ಧ ಖಾಲಿ ಆತುಂಡು ಯಾನಿಂಚ ಮೀನಿಗೆ ಪೂರ ಪಾಡುವೆ ಒಂದು ಚೂರು ಪಾಡ್ಕೆ ಒಂದು ಪಣ್ಣೆಪ್ ಕರಿ ಪಂಡ ನಮ್ಮಲ್ಲಿ ಎಗ್ ಪಾಡುಜು ಅಂಡ ಯಾನಿತ್ತ ಒಂಚೂರು ಪಾಡಿ ನಿಕ್ಲೆ ತೋಜಾರ ಅವು ಇಂಚ ಒಂದು ಸಾಸ್ ಪಂಡ ಕಲರ್ ಪಂಡ ಎಡ್ಡೆ ಇರ್ತದೆ ತೊಲೆ ಮತ್ತೆ ಅವನು ಬತ್ತುಂಡು ಒಕ್ಕ ಉಂಡು ನಾನು ಯಾನು ಮೂತಾಯಿ ಪಾಡುವೆ ತೊಲೆ ಚೂರು ತತ್ತು ತೊಲ್ತದ ಪಾಡ್ಗ ಆಯ್ತಾನೆ ಒಂದು ಪೂರ ಅಡಿಗೆ ಬೇಯೋಡು ಅಡಿಗೆ ಪಂಡ ಮಸ್ತ್ ಎಲ್ಯ ತೂ ಮಲ್ಪಯಾನಿತ್ತೆ ಎಲ್ಯ ಪಂಡ ಮಸ್ತ್ ಎಲ್ಯ ಹೌದು ಪಂಡ ಕಂಟರೆ ಬಲ್ಲಿ ಅನಾಯ್ ಕೊಂಜಿ ಬಾಯ್ ಬಾಯ್ ಕನ್ಪೇನು ಓಕೆ ನಂದಿ ಚೂರು ಓಕೆ ಚೂರು ನೀರು ಪಾಡು ಚೂರು ಪಂಡ ಚೂರು ಕೋಡಿಗೆ ಅಡಿ ಪತ್ತು ಮೆತ್ತೆ ತೊಲೆ ಒಂದು ಕೊದ್ದಿಯೊಂದು ಬತ್ತುಂಡು ಪಂಡ ಯಾನಿತ್ತೆ ದಾದ ಮಲ್ಪೆ ಇತ್ತೆ ಒಂದು ಬೆಳ್ಳುಳ್ಳಿ ಗುದ್ದು ದೀತತೆ ಐಕ್ ಯಾನು ಒಂದು ಎಣ್ಣೆ ಉಂಡತ ಎಣ್ಣೆ ಬಿಡ್ಪೆ ತೊಲೆ ಅವೇನು ಪುಜಿಂಕದ ಪುಜಿಂಕದ ನಮ್ಮ ಎಣ್ಣೆ ಆತ ಮುಂಚದ್ದು ಒಂದು ಹೆಚ್ಚು ಪೂಂದಲ ಚೂರು ಅಡೆಗೆ ಕುಡಲ ಒಂತೆ ಉಪ್ಪಾಡು ಪಂಡ ಆ ಬೆಳ್ಳುಳ್ಳಿ ಐಕ್ ಬರೋಡು ಬೊಕ ಒಂಜಿ ಚಿಟಿಕೆ ಅನ್ ಹಿಂಗೆ ಪಾಡು ಪಂಡ ಅವು ಗೊತ್ತು ಜೇನ್ಕ ಒಂಚೂರು ಪಾಂಡ ಎಣ್ಣೆ ಒಂದಿಟ್ಟು ತಲೆ ಬೂತಾಯಿ ಜೀವೋಗು ಮಾತ್ ಮಸ್ತ್ ಎಡ್ಡೆ ಅವೇ ಪನ್ಯತ ಒಂಜೊಂಜಿ ಕಡೆಟ್ ಒಂಜೊಂಜಿ ಪನ್ಪೇರು ಪಂಡ ಪಣ್ಣೆಪ್ ಕರಿ ಯಾನಿನಿ ಮಲ್ತಿನಿ ಪಣ್ಣೆಪ್ ಕರಿ ಒಂದು ಬೂತಾಯಿ ಪುಳಿ ಮುಂಚಿ ಒಂಜಿ ಚೂರು ಬೇತೆ ನಮೂನೆಡ್ ಮಲ್ಪೇರು ಪಂಡ ಬೊಕ್ಕ ಅಟಿಲ್ ಉಂಡತ್ತ ನಮ್ಮ ಮಲ್ತಿ ಲೆಕ್ಕ ಪಂಡ ನಮಕಿತ್ತೆ ಇಂಚಿನಲ ಒಂಜಿ ಬೂಡು ತುಕ ಅವು ಪಾಡ್ಗ ಎಂಚ ಆಪುಂಡು ಯಾನ್ ಅಂಚೆನೆ ಅಟಿಲ್ ಏಪಲ ಯಾನ್ ಇತ್ತೆ ಮಿಂದ ಕಜಿಪು ಮಲ್ತುಂಡಲ್ಲ ಯಾನ್ ಬೇತೆ ಬೇತೆ ಇತ್ತೆ ನಮ್ಮಲ ಪಾಡುವೆ ಇತ್ತೆ ಅಂಗಡಿ ಕೆಲವು ಸರ್ತಿ ಕಂತಿನ ಒಂಚೂರು ಪುಳಿ ಎಂಚಿನ ಅಂಚೂರು ಉಪ್ಪುಂಡು ಐಟ್ ಐಟ್ ಅವ್ಲು ಪಂಡ ಒಂಚೂರು ಬೇತೆ ನಮೂನೆ ಬರ್ಪುಂಡು ಇತ್ತೆ ನಮ್ಮ ಕಾಣೆ ಮಲ್ಪೋತ ಐಕ್ ಅಂಗಡಿದ ಒಂಜಿ ಫಿಶ್ ಮೊಕಲ್ನ ತಿಕ್ಕೊಂಡು ಎಮ್ ಡಿ ಹೆಚ್ಚಿದ ಅವು ಎಡ್ಡೆ ಆಪುಂಡು ಹಂಗ ಅವು ಪಂಡ ಐಟ್ ಪೂರ ಉಂಡು ಒಂಚೂರು ಯಾನ್ ದಾದ ಮಲ್ಪುನು ಲಿಂಬೆ ಪುಳಿ ಪುಂಟು ಹಾಂ ಲಿಂಬೆ ಪುಳಿ ಎನ್ನಡ ಮುಲ್ಪ ಆಯ್ತ ಸಿರಪ್ಲ ಉಂಡು ಅಂಡ ಲಿಂಬೆ ಪುಳಿ ಪುಂಡು ಅವು ಎಡ್ಡೆ ಆಪುಂಡು ಬೊಕ ಅಟಿಲ್ ಅವೇ ಪನ್ಯತ ಕೈತ ಗುಣ ನಮ್ಮ ಏಪಲ ಅಟಿಲ್ ಮೂಕೆಡ್ ಮಲ್ಪೊಡುಗೆ ಎಂಚಿನ ಆತಿಜಿ ಎಂಕ್ ನನ್ನಲ ಅಟಿಲ್ ಆತಿಜಿ ಹಾಂ ಹಾಂ ಮಲ್ಪುಗ ಬೇಗ ಬೇಗ ಮಲ್ಪುಗ ಅಂಚತ್ತು ಅಟಿಲ್ ಎಂಚಿನ ಮಲ್ಪುನ ಇತ್ತುಂಡ ಬೇಗ ಮಲ್ಪುಲೆ ಅಂಡ ಮೋಕೆಡ್ ಮಲ್ಪುಲೆ ಅವು ಐತ ರುಚಿಯೇ ಬೇತೆ ಅವನ್ನೆಲ್ಲ ತಿಂಡಿರಡಲ್ಲ ಅಕಲಿಗಳ ರುಚಿ ಆಪುಂಡು ಇತ್ತೆ ತೂಲೆಗೆ ನಿಕುಲು ಈ ಬಟ್ ನಕುಲು ಪಂಡ ಎಂಚಿನಲ ಸಮಾರಂಭ ಇತ್ತುಂಡ ನಮ್ಮ ಲೇಸ್ ಇತ್ತುಂಡ ಇಲ್ಲಡು ನಮ್ಮ ಒಂದು ಅಕಲು ಅಡ್ಕಳ ಪಾಡುವೆರ್ ಅಡ್ಕಳ ಪಾಡ್ನಾಗ ಸುರೂಟು ಕೈ ಮುಗಿದು ದೇವರಿಗೆ ಮಾತ ಗಣಪತಿಗೆ ಒಂದು ಮಾತ ಮಲ್ತದು ಕೈ ಮುಗಿದು ಅವು ನುಪ್ಪು ದಿನಾಗ ಅವಡು ಒಂದು ಪಂಡ ನುಪ್ಪುಗ ಅರಿಪಾಡ್ನಾಗ ಪಂಡ ನಾ ಅವು ಮಸ್ತ್ ಎಂಚಿನ ಪಂಡ ಭಕ್ತಿಡ್ ಮಲ್ಪುವೆರ್ ಅವೇನು ಪಂಡ ಅನ್ನ ಇಜಿಡ ಎಂಚಿನಲ ಐತೆ ಒಂದು ಮೀನು ಕೋರಿ ಪಂಡ ಎಲ್ಲ ಪನ್ಪೆರ್ ದೇವರ ಎಲ್ಲ ಕೆಲವರು ತಿನ್ಪೂಜೆರ್ ದೇವಸ್ಥಾನ ಪೂರ ತಿನ್ಪೂಜೆರ್ ಅಂಚದಾಲ ಇಜ್ಜಿ ಅವು ಅಕಲ್ನಕಲ್ನ ನಂಬಿಕೆ ಬೊಕ್ಕ ನಮ್ಮ ಯಾನ್ ಪನ್ಪುನಿ ಈ ಪಲ ಒಂಜಿ ಅಟಿಲ್ ಉಂಡತ ಅವು ಮೋಕೆಡ್ ಮಲ್ಪು ಇತ್ತೆ ಪನ್ಪೆರತ ಅಮ್ಮ ಮಲ್ತಿನ ಅಟಿಲ್ ಪಂಡದ ಅಮ್ಮ ನಮಕ್ ಮಲ್ಪುನು ಜೋಕುಲೆಗ್ ಜೋಕುಲೆಗ್ ಮಲ್ತುಂಡ ಅರ್ ಮೋಕೆಡೇ ಮಲ್ಪುವೆರ್ ಎಂಚಿನ ಇತ್ತುಂಡ ಐಕ್ ಒಂಚೂರು ಹೆಚ್ಚ ಪಾಡ್ಗ ಆಯ್ ಖುಷಿ ಒಂಚೂರು ಪಾಡ್ಗ ಅಲೆ ಖುಷಿ ಪಂಡೊಂದು ಪಂಡ ಬೇತೆ ಬೇತೆ ನಮೂನೆಡ್ ಮಲ್ಪುವೆರ್ ಬೊಕ್ಕ ಒಂಜೆ ಯಾನ್ ಈ ದಾಯಗ ಅವು ಪಾಡ್ದಿಜ ಈ ದಾಯಗ ಉಂದು ಪಾಡ್ದಿಜ ಪಂಡತ್ತು ನಿಕಲೆಗ್ ಎಂಚ ಬೋಡು ಅಂಚ ಉಂದೇಕುಲ ಎಂಚ ಬೋಡು ಅಂಚ ಮಲ್ಪುಲೆ ತೂಲೆ ಉಂದಿತ್ತೆ ಒಂದು ಆಂಡ್ ಹಾಂ ಪರಿಮಳ ಅರ್ಪುಂಡು ಇತ್ತೆ ಬೊಳ್ಳುಳ್ಳಿದ ಅಡಿ ಒಂಜಿ ಪತ್ತರ ಬಲ್ಲಿ ಐಕ್ಯಾನ್ ಮಸ್ತ್ ಪ್ರಯತ್ನ ಮಲ್ತೊಂದುಲ್ಲೆ ಎನ್ನ ಹೀಟರ್ ತನಿಕ್ಲಿ ಗ್ಯಾಸ್ಡ್ ಅವು ಎಡ್ಡೆ ಆಪುಂಡು ತೂಲೆ ಪುಳಿ ಮುಂಚೆ ಆಂಡ್ ಐನ್ ಕೈಟ್ ಪತ್ತರ ಆಪುಜಿ ಎಂಕಿತ್ತೆ ಓ ಪಣ್ಣೆಪ್ ಕುರಿ ಪುಳಿ ಮುಂಚೆತ್ತು ಯಾನ್ ಎನ್ನ ಕಣ್ಣನ ಇಲ್ಲದ ಕಲ್ನ ಉಂದು ಕಜಿಪು ಉಂದು ಬೂತಾಯಿ ಪಣ್ಣೆಪ್ ಕರಿ ಅಂದ್ ಅರೆಗ್ ಬೇಜಾರಾಪಿನ ಬುಡ್ಚಿ ಏಪಲ ಯಾ ಈ ನಿನ್ನ ಕಡೆ ತಾನೇ ಮಲ್ಪುವ ಬಂದು ಎನ್ನ ಮಾಮ ಬೆಳ್ಳೆ ಪಂಡ ಇಂಚಿದಾರು ಆರ್ ತುಳು ಪಾತೆರುವೆರ್ ಎನ್ನ ಮಾಮಿ ಕುಂದಾಪುರದಾರ್ ಅಂಚ ಆರ್ ಕನ್ನಡ ಅಂಚ ಯಾನ್ ಮಾತ ಸಾಮರಸ್ಯ ಮಲ್ತೊಂದು ಪೋಡ ಅಕುಲು ದಾಲ ಪನ್ಪುಜೆರ್ ಪನ್ಕ ಯಾನ್ ಪನ್ಪುನಿ ಅದೇ ತಮಾಷೆ ಮಲ್ಪುನಿ ಯಾನ್ ಅವೆನ್ ಸೀರಿಯಸ್ ಎತ್ತೊಡೊಡ್ಚಿ ತುಲೆ ಪಣ್ಣೆಪ್ ಕರಿ ಬೂತಾಯಿದ ಬಾನುನ ಅಟಿಲ್ ಒಂದೇನು ತೂಲೆ ಮಲ್ತಿನ ತೂಯರತ ಮಲ್ಪುಲೆ ಬಾರಿ ಬೇಗ ಆಪುಂಡು ರುಚಿಲ ಆಪುಂಡು ಒಂದು ನುಪ್ಪು ದೊಟ್ಟುಗು ಎಡ್ಡೆ ಆಪುಂಡು ಒಣಸು ಮಲ್ಪರೆ ಅಕ್ಕ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ನಿಕುಲು ಇತ್ತೆ ಮಾಸ್ಕ್ ಮಾತ ಪಾಡುವರತ ಎಂಗಲಿಗೆ ಮುಲ್ಪ ಅರ್ಧ ಲಾಕ್ಡೌನ್ ಎಂಗಲಿಗಿತ್ತೆ ಮಾಸ್ಕ್ ಪಾಡೊಂದಿ ಪೋಡು ಬೊಕ್ಕ ಪೂರ ಮಾತ ಕೆಲವು ಮಾತ ಅರ್ಧ ಅರ್ಧ ಬಂದ್ ಆತುಂಡು ಶಾಲೆ ಮಾತ್ರ ಪೂರ ಓಪನ್ ಉಂಡು ಪಂಡ ಒಂದು ಮಲ್ದೇರು ಅಂಚ ನಿಕುಲ್ಲ ಅಂತೆ ಜಾಗ್ರತೆ ಮಲ್ಪುಲೆ ಅಂಚ ಮಲ್ತುಂಡ ನನೋರ ಕುಡೋರ ಬಂಗ ಬರೋಡು ಪಂದು ಇಜ್ಜಿ ಐಕಾತ್ರ ಯಾನ್ ಪನ್ಪುನಿ ನಾನೊಂಜಿ ವೀಡಿಯೋಡು ತಿಕ್ಕುಗ ನಿಕಲ್ನ ಪೂರ ಎಂಚಿನ ಕಮೆಂಟ್ಸ್ ಇತ್ತುಂಡ ಪಾಡ್ಲೆ ಎಂಚಿನ ಅಟಿಲ್ದ ಬಗ್ಗೆ ಯಾನ್ ಪಾ ಎಂಚಿನಲ ಇತ್ತುಂಡ ಪನ್ಲೆ ಅಂಚೆದಾಲೆಜ್ಜಿ ಯಾನ್ ಅವೇನು ಸರಿ ಮಲ್ತೊಂದು ಪೋಪೆ Bhanumathi Shetty's kitchen subscribe ಮಲ್ಪುಲೆ.